ಏ ಯಾನು ಒಂಜಿ ಎಲ್ಲಿ ಪ್ರಾಯೋಡು ಒಂದು 10-15 ವರ್ಷದ ಪುನಗ ಚಿಲ್ಲರಿ ಕೆಲಸ ಈ ಬಂಟಾಗು ಈ ಹೆಚ್ಚಿನ ಚಿಲ್ಲರಿ ಕೆಲಸವನ್ನು ಎಕ್ಕಲ ಹಿರಿಯಾಕಲೊಟ್ಟು ಬೋದು ಮತ್ತೊಂದಿತ್ತೆ ಸಾಧಾರಣ ಒಂದು 10-15 ವರ್ಷ ಮಟ್ಟ ಒಂದೇ ನಮ್ಮಂದು ಪದ್ಧತಿ ಇತ್ತಂಡು ಅಲ್ತ ಪಕ್ಕ ಹೆಂಗೆ ಪ್ರಾಯ ಬರ್ತಾನೆ ಗೊತ್ತಂತ ರಾಜನ ದೇವ ಕಟ್ಟ ಶುರುವಾಂಡು ರಾಜನ ದೇವ ಜುಮಾದಿಗೆ ಪಂಜುರ್ಲಿಗೆ ಪಕ್ಕ ಇತರ ದೇವಳಿ ಲೆಕ್ಕೇಸರಿಗೆ ಮತ್ತು ಕಟ್ಟ ಶುರುವಾಂಡು ಅಲ್ತರ ಪಕ್ಕ ಕೊಂಚ ಎಂಕಲಿಗೆ ಮತ್ತು ಎಡ್ಡೆ ಬಳಿಕೆ ಆಪಣ ಕ್ರಮ ಉಂಡೆ ಅಲ್ತರ ಪಕ್ಕ ಎಂಕಲ್ನ ಹಿರಿಯಾಕಲು ಹೋಗು ಹಿರಿಯಾಕಲೊಟ್ಟಿಗೂ ಕಸು ಹೋದ ಹೋದನಾಗ ಎಂಕೊಂಜಿ ಮೀಟೊಂಜಿ ಆವರ್ಷಣೆ ಬರ ಶುರುವಾತಂಡು ಆವರ್ಷಣೆ ಬರ್ತುಂಟು ಎಂತ ದಾದ ಅಂತ ಪಂಡ ಎನ್ನ ಫಳೆಯರ್ಲುಳ್ಳೇ 2 ಜನ ಎನ್ನ ಪೊಪ್ಪ ತೀರ್ದಂಡು ಎನ್ನ ಅಮ್ಮಲ ತೀರ್ದಂಡು ಅದ್ರ ಪಕ್ಕ ಇಂಚಿನ ಪುನಗ ಎಂಕು ಎನ್ನ ಮುಂತುರ್ದು ರಾಪಾಂಡು ಒಡೆಗೆ ಆ ಚಾವಡಿಗೆ ಅಂಡೆಲ್ಲ ಕೂತ ಚಾವಡಿಗೆ ರಾಪಾದಣ್ಣಗ ಅವಳು ನೇಮ ಅಂದುಂಡು ನೇಮ ಅಂದ ಪುನಗ ಅವಳು ಪತ್ತದೀರೆ ನಾನು ಪತ್ತದು ದಾದ ಅಂದು ಅವು ನೇಮ ಆ ನೆಟ್ಲು ಹೆಂಗೆ ಆವೇಶ ಬರ್ತಂದು ಎತ್ತಂಡು ಅವು ಎಟ್ಟು ಆವೇಶ ಬರ್ತಂದು ಎತ್ತಂಡು ಆತ ಬರ್ತಗು ಈಗ ನೇಮ ಫಿರಿನಾಗ ನೀರು ತಲ್ತಾರೆ ಮುಂತುಂಡು ಅದ್ರ ಪಕ್ಕ ಕೂಡಲರ ದೊಂಪದ ಬಳಿ ಅದು ದೊಂಪದ ಬಳಿತ ಟೈಮೆಲ್ಲ ಏನಾರು ಕುಳ್ಳಾರ ಬಿಡ್ಬೋದು ಮೂಲು ಇಲ್ಲಾಡು ಏನಾರು ಅಡಿಗೆ ಕೊನಪ್ಪನು ಚಾವಡಿಗೆ ಒಂದು ಮಲ್ಲ ವಿಶೇಷ ಉಂಡು ವಿಶೇಷ ಅಂತ ಬಂದ ಮಲ್ಲ ಚಾವಡಿ ಎತ್ತವು ಜೈನ ಕೊಟ್ಟಾತ ಆತ ಬರ್ತಕ್ಕ ತುಕ ನಾನು ಕಂಬಲ್ದರಿ ಬರ್ಬೋದು ಮಲ್ಲ ನೇಮ ಬರ್ಬೋದು ಮಲ್ಲ ನೇಮ ಅದಕ್ಕೆ ವ್ಯವಸ್ಥೆ ಪೂರ ಮಲ್ಪ ಬಂಡದ್ದು ಅದಕ್ಕೆ ಗಡಿ ಬತ್ತಿನ ವ್ಯವಸ್ಥೆ ಮಾಡ್ತಾರೆ ನೀರು ತಲ್ತಾರೆ ಮುಂತುಂಡು ಉಂಟು ಸತಕ್ಕೆ ನಷ್ಟು ಕಂಬಲ್ದ ಗೋರಿ ಬರ್ತಂಡು ಕಂಬಲ್ದ ಗೋರಿ ಬಂದಾಗ ಅವಾಗ ನೇಮಾನಾಗ ದೈವ ನೇಮ ಕಟ್ಟದನ ದೈವ ಪಂಡು ಎಂಕು ಬೋಡಾಪನ ಮಾನ್ಯಾನ್ ಪತ್ಯ ಎಂಕು ಬೋಡಾಪನ ಮಾನ್ಯಾನ್ ಪತ್ಯ ಯಾಕೆ ಸಲದು ನಾನು ನಿಕ್ಕುಲಾಕಿ ವ್ಯವಸ್ಥೆ ಮಲ್ಪಂಡು ನಿಕ್ಕಳು ಪಡೆದು ದೈವಳೆ ಪನ್ನಂಡು ಆಯ್ತು ಬರ್ತಗೂ ಪಂಚಜೀಟಿಗೆ ಕೊನ್ನ ಇಡೀ ಇಂಡಿ ಮಂಡಲ ಅಂತ ಏನೋ ಪೊಡಿ ಮಂತಂಡು ಯಾನತ್ತಪ್ಪಗ ದೈವಂಕ ಅವಶ್ಯ ಅದು ಇಡೀ ಗುತ್ತದಾಗಲಿ ಪುಡಿ ಮಂತ ಬಂಡು ಪಕ್ಕ ನೀರು ತಲ್ತಂಡು ಕುಂತುಂಡು ಮಲ್ಲ ನೇಮ ಬರ್ತಂಡು ಮಲ್ಲ ನೇಮ ಬಂದಾಗ ಎಂಕಲಿಗೆ ಯಾಕೆ ಮತ್ತು ಕ್ರಮ ಉಂಡು ಮಾತ ಗೋಡೆ ತಲೆಕತ್ತು ಎಂಕಲೆ ದುಂಬು 2 ತಾರೆ ಬತ್ತೊಂದು ಹೆಂಗ ಗ್ರಾಮ ದೇವರ ನಡೆಬೋದು ಸೋಮನಾಥ ದೇವರು ಅಡೆಬೋದು ಪಟ್ಟದ ಎಂಗ್ಲ ಅರಸು ಪಟ್ಟದ ಕಾಣಿಗದ್ದಿ ವರಂಡು ಕಾಣಿಗದ್ದಿ ಏನು ಹಣ್ಣಗಾಯ ಮಲ್ಪೋಡು ಹಣ್ಣಗಾಯ ಮಲ್ತದ ಅವಳು ದಿವೋಡು ದೇದು ಅವಳು ಕಲಸ ನಿರ್ಮಿಯೋಡು ಎಂಗಳು ಅವಳು ಕಲಸ ನಿರ್ಮಿಯೋದು ಇದೇ ಚಾವಡಿಗೆ ಬರೋಡು ಕೂಡ ಚಾವಡಿಗೆ ಬರ್ತದೆ 3 ಕಲಸ ಕಟ್ಟೋಡು 3 ಲಂಚನ ಕಲಸ ನಿರ್ಮಿಯೋಡು 4 ಗುತ್ತದಾಕಲು ಬರೋಡು ಜಾಗೆದಾಕಲು ಮತ್ತೆ ಕುಟುಂಬ ಪೂರ ಬರೋಡು ಅಕ್ಕಲ ಪೂರ ಪಾದಶೇವ ಆಡಿ ಪಾದಶೇವ ಅದು ಅಲ್ತರ ಪಕ್ಕ ಈ ಜಾಗದಾಕಲನ ಅಕ್ಕಲ ಮತ್ತು ಹೆಂಗೆ ಪಾದಶೇವ ಆಡು ಜಾಗದಾಕಲ ಗಡಿ ಬತ್ತಿನಕಲ್ನ ಅಲ್ತರ ಪಕ್ಕ 6 ಮಿತ್ತುಂತೋಡು ಏರು ಬಲಿಪೇರು ಗಡಿ ಬತ್ತಿನ 6 ಮಿತ್ತುಂತೋಡು ಏನೋ ತಿರ್ತದ್ದು ಎಂಕಲ ತಿಪ್ಪಿ ಅವಾಗ ಎನ್ನ ಬಟ್ಟದ ಎಣ್ಣೆ ಬತ್ತನ ಹತ್ತು ಕ್ರಮ ಇತ್ತರ ತಿಪ್ಪಿ ಆ ತಿಪ್ಪಿಡು ಎಣ್ಣೆ ಬತ್ತದು 3 ಸರ್ತಿ ಲೆಪ್ಪರ ಉಂಡು ಪುದಾರ್ದಿ ಹೊರ ಉಂಡು ಪುದಾರ್ದಿನಾಗ ಎಂಕ ಆವೇಶ ಅದು ಆ ಎಣ್ಣೆನ ಆರೆಗೆ ಜೊತೆ ನೋಡ್ಯಾನ ಜೊತ್ತೊಂದು ಅಲ್ತರ ಪಕ್ಕ ಮೀದು ಎನ್ನ ಮತ್ತು ಅವಳು ಕಲಸನೆ ಮೀದು ಕೂಡ ಕ್ಷೇತ್ರದ ಉಗ್ಗೆಲ್ಲ ನೀರು ಮೀದು ಅಲ್ತರ ಪಕ್ಕ ಉಳೆ ಅಡೆ ಬರ್ತದೆ ಬೀರ ಅದು ಮೈಸಂದ ನೇಮ ಮಧ್ಯಾಹ್ನ ಅದು ಅಲ್ತರ ಪಕ್ಕ ಬೈಯದ ನೇಮ ಬೈಯಾಡ ಅದು ಅಲ್ತರ ಪಕ್ಕ ಇಡೀ ಊರು ಗಲ್ಪ ಒಣಸ ಅದು ಗಡಿ ಬತ್ತಿನಗಲ 6 ವಸ್ತ್ರ ಕೊರಡು ಊರ್ದಕ್ಲ ಅನ್ನದಾನ ಅವು ಅಂಚಾದ ಎಂಕ ಗಡಿ ಆತೀನಿ ಬಾಮಾತೀನಿ ಅವೇ ನಮ್ಮಂದ ಪದ್ಧತಿ ಪ್ರತಿ ಒಂಜಿ ಎಂಕಲ್ನ ಊರುಡು ಆ ಪಿಲ್ಚಣ್ಣಿನ ಸಂಧಿ ಪಣ್ಣಗ ಪೂರ ಯಾಂತೆ ಪಂಡೆತುಳಿ ಪೂರ ಪನ್ನೋಡು ಪೂರ ಪಂಡದಾದ ದೇವ ಬಲಿ ಪೇರು 1000 ಕಾಲ ಬಾರಿಯರು ಅರೆಗೆ ಅಂತಾರ ಬತ್ತಲು ಮೂಜಿ ನೇಮ ಕೊರಿಯರು ಪಂಡದು ಐನು 14 ಅಂತ ಪುದರ್ ಬೋರ್ಡು 14 ಅಂತ ಪುದರ್ ಪಂಡದು ನೇಮ ಅವಳು ಆ ದೈವ ಎಂಕಲಿಗೆ ಒಂದು ಕಟ್ಟಣಗೊಂಡತ್ತೆ ಸಿರಿ ಕಟ್ಟಣಗ ಈ ಸಿರಿ ಕಟ್ಟಣತ್ತು ದಬ್ಬನ ತುರಿನದ ಕಟ್ಟೋಡು ಸುಂಟ ಕಟ್ಟಣ ಸಿರಿ ಒಕ್ಕದ ಸಿರಿ ಬಣ್ಣಿ ಬೆರೆಯಕು ಒಕ್ಕದ ಸಿರಿ ಅವಡೆ ಬಕ್ಕ ಬಂಗಾರದ ಕರ್ಸಲೆ ಅವಳು ರಾಜನ ದೇವ ಪಿಲ್ಚಂಡಿಗೆ ಬಂಗಾರದ ಕರ್ಸಲೆ ಈ ನಮ್ಮಂದ ಪದ್ಧತಿ ಇಂಕಲ 18 ಮಗ ನೆಡು ಅವು ಬೈದಿನ ಹಂಡೆಲ್ಲ ಗೊತ್ತು ಈ ಕಟ್ಲೆ ಅದು
ಎಂಕಲ್ನ ನೇಮ ಓಲು ಚಾವಳದ ನೇಮ ಅಂಚ ಅದು ಎನ್ನ ಅವೇ ಪದ್ಧತಿ ಒಂಜಿ ಕಟ್ಲೆ ಗೊತ್ತಾಣತಿ ಮಿತ್ತು ಪಂಡ ಬೇತೆ ಅವು ಊರ್ದ ಅವು ಪಾಲೆದನಿ ಅವು ಒಕ್ಕದ ಸೇರಿ ಕಟ್ಟದ ಉಂಡತಿ ಕಟ್ಟದು ಇನ್ನು ಪೂರ ಪಂಚಜರಿಗೆ ಕೋಜರಿಗೆ ದಡ್ಡ ಜೀವನ ಅಲ್ತರ ಬಕ್ಕ ಕೊಡ ಕುಲ್ಲುದು ಇಡೀ ಕೊರಿಯ ಸಂಧಿ ನೋಡು ಬಾರಿನಕಲ ಸಂಧಿ ಪಂಡದ್ದು ಅಲ್ತರ ಬಕ್ಕ ಅಕ್ಕಳ ಜೈನರ್ನ ಒಣಸಾಪುಂಡು ಮಧ್ಯಾಹ್ನ ಬಯ್ಯ ರಾತ್ರಿ ಅದ ಒಣಸನೆ ಅದ ಬಕ್ಕ ಇಂಕಲು ಅನಿಪಾರ್ದು ಪಾಲೆದನಿ ಸಿರಿತನಿ ಎನ್ನಿಕಲ ಪಾಲೆದನಿ ಓ ಎನ್ನಿಕಲ ಪಿಚ್ಚಂಡಿಗೆ ಸಿರಿತನಿ ಪಾಡು ಈತ ಪ್ರಯಾಣಲ್ಲ ನಾ 24 ವರ್ಷ ಆಂಡು ನೇಮಕಟ್ಟ ಶುರುವಾದು ಎಣ್ಣೆ ಎಂಗೆ 44 ಆಯ್ನಿ ಎಣ್ಣೆ ಅಣ್ಣ ಎನ್ನ ಸುರುತ ಒಟ್ಟಿಗೆ ತಾತಂಡು ನೇಮದ ಪದ್ಧತಿ ಪಕ್ಕ 5 ಎಂಕುಲು ಬೇತೆ ಪೋಪುಂಡಲ್ಲ నేను శంకు సంధి పనుడే అది ఇంట్లో 18 మాగాడు ఊరు ఆపుండాల పిలిచండికి ఈ సంధి పనుడే వాళ్ళు ఆ చావడ్డు మాత్రం ఇంకలు ఇత్తెల తిప్పిడే బತ್ತೋಡೆ వాళ్ళు పట్టాలు బత్తారు ಎಲ್ಲ పలిపేరు ఒక చందాయ పలిపేరు నాగు పలిపేరు దేజప్ పలిపేరు అంతు పలిపేరు మన బొక్కలే పూర పుదార పండుగ పనారండు ఎక్కువ సంధి ఉండే ఇటు ಗೊತ್ತಾಣತ್ತೆ ಒಂದು ಓಲ್ಲ ಕೋರೆ ಸಂಧಿ ಪಣಪು ಜರಿಯಲ್ಲ 4 ಪಣಪರು ಅಂದು ಪಂಡು ಎಂಕುಲು ಅಂಚತ್ತು ಇಂಕ ಪೂರ ಕಟ್ಲೆ ಪನುಡೆ ಪಂಡಿನ ನಂತರ ಬಕ್ಕನೆ ಮುಗ್ಗಯ್ಯರ್ನಾಗ ದೈವಕ್ಕೆ ಮಾತು ಕೊಟ್ಟು ಒಂಜಿ ಕರ್ಸಲೆ ನೆಕ್ 2 ಕರ್ಸಲೆ ಅವಳು ಒಂಜಿ ಗಡಿ ಕರ್ಸಲೆ ಒಂಜಿ ಬಂಗಾರದ ಕರ್ಸಲೆ 2 ಕರ್ಸಲೆ ಆ ಕರ್ಸಲೇನು ಅದ್ರ ಬಗ್ಗೆ ಪೂರ ನಂಬಿಕೆ ಆಪನ್ ಪೂರ ಗಡಿ ಕರ್ಸಲೆ ಬಂಗಾರದ ಕರ್ಸಲೆ ದಾಲಜ್ಜಿ ಅದಂತೆ ಓ ಎಂಕ್ಲಿಗೆ ಇಟ್ಟು ಒಣಸಾನಾಗ ಮಧ್ಯಾಹ್ನ ಒಣಸಾನಾಗ ಕಲ್ಲುಂಡು ಓ పొయ్యికల్లు ఆ పొయ్యికల్లుడే పోతే కుళ్ళోడు అవులే ఉనసావాడు పోలు ఎంకులు పోల దుమ్మనాని పోపిన క్రమండు ఎంకులు దుమ్మనాని పోతే అవులు కుళ్ళుದು బండారు దెక్కోడు అది మాది మస్తు కట్టలే ఉండు ದುಮ್ಮನಾನಿ పోతే బండారు దెక్కుదు ఆ బండారు దెక్కుదు బండారు ఏడు పండుது ముక్కాలు దిక్కుంది ఉలాయి తీయదు ఎంకులు అవులు పాస్ అవ్వలేడు అవులే కుళ్ళోడు దుమ్మనాని పోపిన క్రమం ఎంకల్లా దుమ్మన ఆని కానీ పోపిన క్రమత్తం ಆನೆ ಬೋದು ಕುಲ್ಲುದು ಬಂಡಾರ ದೆಕ್ಕದು ಉಲಾಯಿ ಪೋದು ದೀನ ಅಲ್ತರ ಬಕ್ಕ ಅಲ್ತ ಕೂಡ ಅವೇ ಗುಯ್ಯದಲ್ಲಿ ಅವು ಪಿಲ್ಚಂಡಿ ತೋರಿಸಿನ ಗುಯ್ಯಲೇ ಉಂಟು ದೈವ ತೋರಿಸಿನ ಗುಯ್ಯಲೇ ಉಂಟು ಐಟೆ ಜಲ ಕಾದು ಕೂಡ ಐಕು ಮಧ್ಯಾಹ್ನ ಹೆಗ್ಳಿಗೆ ಮನಸ್ಸು ಆವಡ ನೇಮ ಆವಡು ಮಧ್ಯಾಹ್ನ ಮೈಸಂದ ನೇಮ ಹಾಪನ ಕ್ರಮ ಉಂಟು ಮೈಸಂದ ನೇಮ ಆದು ಅಲ್ತರ ಬಕ್ಕ ಹೆಗ್ಳಿಗೆ ಒನಸ್ಸು ನೇಮ ಕೈದ ಆಯಸಾತಿಗೆ ಒಂದು ಆಯಸಾತಿಗೆ ಓ ಪೂರ ಹೆಚ್ಚಿನ ಮದ ನುಡಿಕಟ್ಟ ಆಯಸಾತಿಗೆ ಜತ್ತದೆ ಬಿರಿಯನು ಮರಕಂಡು ಜತ್ತದೆ ಮರಕಂಡು ಜತ್ತದೆ ಬಿರಿಯನು ಯಾಕೆ ಬೋಡ ಅಪ್ಪನ ಪಾತೆರುಂಡು ದೈವ ಪನಾರುಂಡು ಅವು ಎಂಕುಲಿಂಚ ಪಂಡ್ರ ಬಲ್ಯವು ಎಂಕುಲಿಂಚ ಪಣಪುಜವು ದಯ ಗೊತ್ತಂಡೆ ಅವು ದೈವ ಪಣಪುಣು ಎಂಕುಲು ಪಣಪುಣ ಹತ್ತವು ದೈವ ಅಲ್ತರ ಬಕ್ಕ ಕೂಡ ಒಂಜಿ ಪೊಟ್ಟೆ ಬರ್ರಂಡು ಕೂಡ ಪಿಲ್ಚಂಡಿ ಪಿರಿಸಾತಿಗೆ ಪೊಟ್ಟೆ ಅಂದಂಡು ಆಯ್ಕೆ ಒಂಜಿ ದೊಂದಿ ಕೊರಪುನು ಒಂಜಿ ತಿಂಡಿ ಕೊರಪುನು ಅವು ತಾಲ ಚೆಲ್ಲವ ಪೊದ್ದಲು ಬಾರ್ದ ಕೊರಪುನು ಐಕೆ ಒಂಜಿ 2 ಪಾತೆರ ಪನಾರುಂಡು ಅಲ್ತರ ಪಕ್ಕ ಕೂಚೆ ಪತ್ತಲ ನೀರು ಕಲ್ತದ್ದು ದೈವ ಬೇರೆ ಉಂಟು ಅಳತೆ ಒಂದು ಮತ್ತು ಇತ್ತು ಆಯ್ತಾ ಪಿಲ್ಚಂಡಿನ ಸಾರಾಂಶ ಇತ್ತು ಒಂದು ರಾಜ್ಯದ ಎಂಕಲ್ನ 18 ಮಾಗದ ಮುಲ್ತುರ್ದು ಇನ್ನು ಪ್ರತಿ ದೇಶಗಳ ಪೋತಿನ ಮುಲ್ತುರ್ದು ಹಡ್ಡೆಲ್ಲ ಗೊತ್ತಿರು ಪೆರ್ರ ಪಕ್ಕ ಪೆಜಮಾಡಿ ಹತ್ತೂರು ಪೂರ ಮುಲ್ತುರ್ದೇ ಪೋತನ ಮೂಲ ಸ್ಥಾನ ಮೂಲೆ ಹಂಡೆಲ್ಲ ಗೊತ್ತು ಬರ್ಪುನ ದೈವನೇ ಅವು ಬರ್ಪುಣ ಅವು ಮೂಜೂರ ಜನ ನೋಡಿದೆ ಬರ್ತದೆ ಅಲ್ತರ ಪಕ್ಕ ಕಾಂತೆಟ್ಟಿ ಹಾಂ ಹಂಡೆಲ್ಲ ಬಂಡ ಕಾಂತೆಟ್ಟಿ ಅಲ್ತರ ಪಕ್ಕ ಕಾಂತೆಟ್ಟಿ ಕಾಂತೆಟ್ಟಿನ ಬೇರೆ ಬರ್ತದೆ ಹಂಡೆಲ್ಲ ಗೊತ್ತಿಡು ಅರಸು ಕೊರಿನ ಭೂಮಿ ಹಿಡಿದು ಕುಲ್ಲೋಣ ಅರಸು ಕೊರಿನ ಇತ್ತೆಲ್ಲ ಈಗ ಮೂಲು ಕಪ್ರಳ್ಳಿ ಹೊರ ಉಂಡು ವಾ ದೇಶಲ್ಲ ಕಪ್ರಳ್ಳಿ ಐತಿ ಅರಸು 3 ಸರ್ತಿ ಕಪ್ರಳ್ಳಿ ಹೊರ ಉಂಡು ಒಂದು ಅರಸು ಕೊಡ್ತಿನ ಭೂಮಿ ಕಪ್ರಳ್ಳಿ ಈತ ಕಟ್ಲೆ ಉಂಡು ಎಂಕಲ ದೈವನೇ ಮಲ್ಲೆ ಎಂಕಲ ಮೂಲ ದೇವರೇ ಎಂಕಲೆ ಪಿಲ್ಚಂಡಿ ಆಯ್ಕೆ ಉಂದಾತಯಿ ಒಡಿಯಾತಯಿ 16 ಬಡಿ ಕಂಡ ಅವು ಅರಮನೆದ ಕಂಡ ಪಿಲ್ಚಂಡಿ ಕೂರ್ತನ ಕಂಬಳ ಅಂದೇ ಪುದಾರೆ ಕಂಬಳೆ 16 ಮುಡಿ ಕಂಡ ಏನಿಗೆಲ್ಲ ಮೂಲಿ ಕೊಡ್ತೀನಿ 16 ಮುಡಿ ಕಂಡ ಪಿಲ್ಚಂಡಿಗೆ ಕೊಡ್ತೀನಿ 30 ಮುಡಿ ಕಂಡ ಕುಟುಂಬ ಕೊಡ್ತೀನಿ ಅರಸುಲು ಕೊಡ್ತೀನಿ ಅದು ಓ ಅರಸುಲು ಕೊಡ್ತೀನಿ ಐಕ್ಯ ಸಲ ಅದು ಏನು ಪನ್ಪುನ ಪ್ರತಿ ವರ್ಷಗಳ ನಿಕ್ಕಲೇಕ ಜವಳಿಯಲ್ಲಿ ಕಲ್ಪೊಂಡು ಎನ್ನ ಕುಟುಂಬದಕ್ಕಳು ಕಲ್ತಂದಲ್ಲ ಯಾತೆ ಈತೆ ಏನೊಳ್ಳೆ ಕಲ್ತೊಂಬರೋಡೆ ಏನು ಪೂರ ಪ್ರತಿ ನಮ್ಮ ಸಮಾಜದಕ್ಕಳು ಕಲ್ಪೋಡು ಪ್ರತಿಯೊಂದು ದೈವದಲ್ಲ ಅವು ಇತ್ತಿನರ್ಥ ಕೊಡಮಂದಾಯನ ಕಲ್ಪೋಡು ಪಿಲ್ಚಂಡಿನ ಕಲ್ಪೋಡು ಕುಚಿರಂದಾಯನ ಕಲ್ಪೋಡು ಜಾರಂದಾಯನ ಕಲ್ಪೋಡು ಜುಮಾದಿನ ಕಲ್ಪೋಡು ಲೆಕ್ಕೇಶನ ಕಲ್ಪೋಡು ಒಂದು ಸಂಜೆ ಬತ್ತಿ ನನಗೆ ವಿಲೇಜ್ ಓ
ಪಿಲ್ಲಂಡ ಈ ಕತೆ ತೋರಕೊಂಡ ಇತ್ತೆ ಬರಪನಟಿ ಹಾಕ್ಲಿಕ್ಕು ಅಂಡ ಸಂಧಿ ಇತ್ತನ ಅರ್ಥ ಒಂದು ಎಂಕ್ಳಿದಲ್ಲ ವಿದ್ಯೆ ಎಂಕ್ಳು ತರೆ ಖರ್ಚು ಹಿರಿಯಾಕ್ಳು ಪಣ್ಣೇನು ದಿವೊಂದು ಆ ನೆನಪುಡು ಎಂಕ್ಳು ಪನ್ಪೋನು ಎಂಕ್ಳಿದಲ್ಲ ವಿದ್ಯೆ ಉಂಡ ಪಕ್ಕದ ಪುಸ್ತಕ ತೂತು ಪಾತಿರು ಪುಸ್ತಕ ತೂತು ಪಣಿಪೇರು ಎಂಕ್ಳಿಗೆ ಅಂಚತ್ತು ಮನಸ್ಸಿಡೇ ಅವು ಪುಟ್ಟೋಡು ఒక దైవ అనక ఇంకలే మనసు దైవనే కొరపడు మాయతి అయితే మాయతి దైవనే కొరపడు ఓ ಮಾತೆರೆಗೆ ಒಂಜಿ ಎಣ್ಣೆ ಹಾಪುಂಡ ಆಯ್ದು ಬೊಕ್ಕ ಎಣ್ಣೆ ಹಾಪುಂಡು ಎಂಕಂಚತ್ತ ದೈವನೇ ಎಣ್ಣೆದು ಕೊಂತು ನಡೆ ಕೊಡಿ ಆ ಜಾಗ ದೈವನೇ ಕೊನೋದು ಏನ ಕುಳ್ಳಾದು ಎಂಕ ಬೋಡಾಪನ ನಿರ್ಮಲ ಮಾತದು ಎಂಕ ಎಣ್ಣೆ ಹಾತೀನಿ ಓ ಪಿಲ್ಚಾಂಡು ಗೊತ್ತಾಯಿ ಹೆಚ್ಚಿನ ಕಡೆ ಎಂಚಾತೆ ಒಂದು ಮಗಿರ್ ಸಾತಿಗೆ ಬತ್ತೆ ಇರ್ತದೆ ಎಣ್ಣೆ ಹಾಪು ಎಂಕ್ಲಂಚ ಆತನದು ಅಂಚಾದ ಈತ ಪ್ರಯಾಣ ದೈವಕ್ಕೆ ಚಾಕರಿ ಮಲ್ಪೋದು 80 ಹಾಂ 80 ಒಂಜಿ 2 ವರ್ಷ ಹೆಚ್ಚಾಗಲ್ಲ ಯಾವ ಪನ್ ಪೂಜಿ ಪಂಡ ఆయన ಗೊತ್ತಾಯಿ ಅಂದ್ರೆ ఆయన ದೆಂಗದಿ ಪೂಜಿ ಗೊತ್ತಾಡತ್ತೆ ಯಾರು ರಾಯಣ ದೆಂಗದಿ ಪುಣ್ಯ ನಾನು ಒಂಜಿ 2 ವರ್ಷ ಹೆಚ್ಚೇನೆ ಬಂದ್ಪೋನು ದಯ ಗೊತ್ತೇನೆ ನಂಗೆ ದಾದ ಅವಳು ಓ ಪ್ರಾಯಣ ನಮ್ಮ ದೆಂಗದಿವರ ಬನ್ನಿ ಹಾಂ ಅಂಚ ಮಕ್ಕಳಿಗೆ ಐತತೆ ಆಂಡ್ ದೇವರ ದೇವತೆ ಹೆಂಗೆ ಬೋರ್ತ್ನಾಥ ಕೊಡ್ತೀರಿ ಸನ್ಮಾನ ಓ ಮಸ್ತ್ ಕೊಡ್ತೀರಿ ನಲ್ಲ ಅವಳುಂಡು ಸಾಯಂಕಾಲ ಸಂಗೊಂಜುಂಡು ಸಂಗೋಡುಂಡು ಓ ಪಕ್ಕ ಕೊಡ್ತೀನ